ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/11/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಮಾನವೆರ್ದು ದೇವತೆಯಾದ ಮಲ್ಪನ ಸೇವೆಡು ನಿಕ್ಲಿಗೆ ಮಸ್ತ್ ಆಸಕ್ತಿ ಇಪ್ಪೋಡು ಅಂಡ ಈ ಸರ್ವೀಸ್ಗಾದು ಸ್ವಯಂಡು ಎಡ್ಡೆ ಧಾರಣೆ ಮಲ್ಪೋಡು. ಪ್ರಶ್ನೆ: ಆತ್ಮ ಎಂಚ ಮೈಲಿಗೆ ಆಪುಂಡು? ಆತ್ಮಡು ಆ ಮೈಲಿಗೆ ಪತ್ತುಂಡು. ಉತ್ತರ: ಮಿತ್ರ ಸಂಬಂಧಿಲಿನ ನೆನಪುಡ್ದು ಆತ್ಮ ಮೈಲಿಗೆ ಆಪುಂಡು. ದೇಹಾಭಿಮಾನ ಸುರುತ್ತ ಕೊಳಕಾದುಂಡು. ಐದು ಬೊಕ್ಕ ಲೋಭ ಮೋಹದ ಕೊಳಕು ಸುರುವಾಪುಂಡು. ಈ ವಿಕಾರದ ಮೈಲಿಗೆ ಆತ್ಮದ ಮಿತ್ತು ಪತ್ತುಂಡು. ಐದು ಬೊಕ್ಕ ಬಾಬನ ನೆನಪು ಮರೆತು ಹೋಪುಂಡು. ಸರ್ವಿಸ್ ಮಲ್ಪೆರೆ ಆಪುಷಿ. ಗೀತೆ: ಹಿರೇನು ಲೆಪ್ಪೆರೆನ್ನ ಮನಸ್ಸು ಹಾತೊರೆಯೊಂದುಂಡು. ಓಂ ಶಾಂತಿ. ಈ ಗೀತೆ ಮಸ್ತ್ ಎಡ್ಡೆ ಅದುಂಡು. ತಮ್ಮ ಜ್ಞಾನನು ಕೇಂದು ಬೇತಗಳಿಗಳ ಪಣಿಯರೆ ಮನಸ್ಸಾಪುಂಡು ಪಂಡು ಜೋಕುಲು ಪನ್ಪೇರು. ಜೋಕುಲು ಖಂಡಿತವಾದಲ ನೆನಪು ಮಲ್ಪೇರು. ಕೆಲವರು ನೆನಪು ಮಲ್ತೊಂದುರ್ಲೇರು. ಬೊಕ್ಕ ಮಿಲನನು ಮಲ್ಪೇರು. ಕೋಟಿಡು ಕೆಲವರು ಬತ್ತದು ಈ ಆಸ್ತಿನ ಪಡೆಯುವರು ಪಂಡು ಪನೋಡಾಪುಂಡು. ಇತ್ತೆ ಬುದ್ಧಿ ಮಸ್ತ್ ವಿಶಾಲ ಆದುಂಡು. ಖಂಡಿತ 5,000 ವರ್ಷದ ಸುರುಕುಲ ಸಹ ಬಾಬಾ ರಾಜಯೋಗನು ಕಲ್ಪೆರೆ ಬೈದೇರು. ಈ ಜ್ಞಾನನು ಏರು ಪಂಡೇರು ಪಂದು ಸುರುಕು ತೆರಿಪೌಡು. ದೇ ಪಂಡ ಈ ವಿಚಾರುಡೆ ಮಸ್ತ್ ಮಲ್ಲ ತಪ್ಪಾದುಂಡು. ಬಾಬಾ ತೆರಿಪೇರು ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆ ಭಾರತವಾಸಿಲಿನ ಶಾಸ್ತ್ರವಾದುಂಡು. ಸರ್ವಶಾಸ್ತ್ರಮಯ ಗೀತೆನು ಏರು ಪಂಡೇರು ಬೊಕ್ಕ ಐರ್ದು ವಾ ಧರ್ಮ ಸ್ಥಾಪನೆ ಅಂಡು ಪನ್ಪನೇನು ಮನುಷ್ಯರು ಮರೆತು ಹೋತೇರು. ಹೇ ಭಗವಂತ ಈರು ಬಲ್ಲೆ ಪಂದು ಖಂಡಿತ ಗಾಯನ ಮಲ್ಪೇರು. ಭಗವಂತೆ ಖಂಡಿತ ಬರ್ಪುನನೆ ಹೊಸ ಪಾವನ ಪ್ರಪಂಚದ ರಚನೆಯನ್ನು ಮಲ್ಪೆರೆ. ಪೂರ್ಣ ಜಗತ್ತಿಗೆ ಬಾಬತ್ತೆ ಈರು ಬತ್ತರಡ ಸುಖ ತಿಕ್ಕುಡು ಶಾಂತಿ ತಿಕ್ಕುಂಡು ಪಂದು ಭಕ್ತಿರು ಪನ್ಪೇರು. ಸುಖ ಅಂಚನೆ ಶಾಂತಿ ರಡ್ಡು ಪ್ರಕಾರ ಉಂಡು. ಸತ್ಯಯುಗೊಟ್ಟು ಸುಖ ಉಪ್ಪುಂಡು ಒರಿನ ಮಾತ ಆತ್ಮಲು ಶಾಂತಿ ದೇಶ ಡುಪ್ಪೇರು. ಈ ಪರಿಚಯಂಲ ಸಹ ಕೊರಡಾಪುಂಡು ಹೊಸ ಜಗತ್ತುಡು ಹೊಸ ಭಾರತ ರಾಮರಾಜ್ಯ ಇತ್ತಂಡು. ಐಟು ಸುಖ ಉಪ್ಪುಂಡು ಐಕಾದೆ ರಾಮರಾಜ್ಯದ ಮಹಿಮೆ ಉಂಡು. ಐಕ್ ರಾಮರಾಜ್ಯ ಪಂಡು ಪನ್ಪೇರುಂದಿತ್ತಂಡ ಇಂದೆಕ್ ರಾವಣ ರಾಜ್ಯ ಪನ್ನೊಡಾಪುಂಡು. ದೇಪಂಡ ಮುಲ್ಪ ದುಃಖ ಉಂಡು ಅಲ್ಪ ಸುಖ ಉಂಡು. ಬಾಬು ಪತ್ತದು ಸುಖ ಕೊರ್ಪೇರು. ಒರಿನವು ಮಾತೆರೆಗಳ ಶಾಂತಿ ಧಾಮುಡು ಶಾಂತಿ ತಿಕ್ಕೊಂಡು. ಶಾಂತಿ ಅಂಚನೆ ಸುಖಧಾತ ಬಾಬಾದುರ್ಲಿರತ್ತೆ. ಮುಲ್ಪ ಅಶಾಂತಿ ದುಃಖ ಉಂಡು ಐದವರ ಬುದ್ಧಿಡಿ ಈ ಜ್ಞಾನದ ಅಂಶನು ಮೆಲುಕು ಪಾಡೊಂದು ಪೋಡು ಪಂಡ ಬುದ್ಧಿಡು ವಿಚಾರ ಮಲ್ತು ತಿರ್ಗ ಒಂದು ಪೋಡು. ಇಂದೆಟ್ಟು ಸ್ಥಿತಿ ಎಡ್ಡೆಪ್ಪುಡು. ಇಂದೆನು ಎಲ್ಲಿಯ ಜೋಕುಲೆಗಳ ಸಹ ಕಲ್ಪ ಒಡಾಪುಂಡು ಅಂಡಾಕ್ಲು ಅರ್ಥ ಮಲ್ತೊನು ಜೇರು. ಇಂದೆಟ್ಟು ಮಸ್ತ್ ಆಳವೈನ ಧಾರಣೆ ಬೋಡು. ಏರಾಂಡಲ ಪ್ರಶ್ನೆ ಕೇಂದ್ರ ತೆರಿಪ ಒಡಾಪುಂಡು. ಸ್ಥಿತಿ ಎಡ್ಡೆಪ್ಪುಡು. ಇಜ್ಜಿ ಪಂಡಿತ್ತಂಡ ಕೆಲವೊಂದ್ಸರಿ ದೇಹಾಭಿಮಾನೋಡು ಕೆಲವೊಂದ್ಸರಿ ಕ್ರೋಧ ಮೋಹಡು ಬೂರೊಂದುಪ್ಪೇರು ಬರೆಪೇರು. ಬಾಬಾ ಇನಿ ಎಂಕುಲು ಕೋಪಡು ಬೂರ್ದ ಇನಿ ಎಂಕುಲು ಲೋಭಡು ಬೂರ್ದ ಬಂದು ಅವಸ್ಥೆ ಶಕ್ತಿಶಾಲಿ ಆದುಪ್ಪುನಗ ಬೂರ್ಣ ಪಾತೆರಣ ಇಜ್ಜಿ. ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಸರ್ವಿಸ್ ಮಲ್ಪೋಡು ಪಂದು ಮಸ್ತ್ ಆಸಕ್ತಿ ಇಪ್ಪುಂಡು. ಗೀತೆಲ ಸಹ ಮಸ್ತ್ ಎಡ್ಡೆ ಉಂಡು. ಬಾಬಾ ಈರು ಬತ್ತರಡ ಎಂಕುಲು ಮಸ್ತ್ ಸುಖಿಯಾದುಪ್ಪ ಬಾಬಾ ಅಂತೂ ಅವಶ್ಯವಾದ ಬರೋಡಾಪುಂಡು. ಇಜ್ಜಿಂದಿತ್ತಂಡ ಪತಿತ ಸೃಷ್ಟಿನ ಪಾರು ಏರು ಪಾವನ ಮಲ್ಪೇರು. ಕೃಷ್ಣ ಅಂತೂ ದೇಹದಾರಿ. ಕೃಷ್ಣ ಹತ್ತಂಡ ಬ್ರಹ್ಮ ವಿಷ್ಣು ಶಂಕರ್ಯರ್ನ ಪುದರ್ನು ಪಣಿಯರ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಬಲೆ ಪಂದು ಗಾಯನ ಮಲ್ಪೇರು. ಇಂದು ನಿಕುಲು ಏರೆಗು ಪಂಡಿನೆ ಪಂದು ಅಕ್ಲೆನ್ಕೇ ನೋಡು. ಪತಿತ ಪಾವನ ಏರು ಆರು ಏಪ ಬರ್ಪೇರು. ಪತಿತ ಪಾವನ ಆರಾದುರ್ಲೇರು. ಅರೇನು ಖಂಡಿತ ಪತಿತ ಜಗತ್ತುಡೆ ಲೆಪ್ಪೇರು. ಪಾವನ ಜಗತ್ತು ಪಂದು ಸತ್ಯಯುಗಕ್ಕೂ ಪನೊಡಾಪುಂಡು. ಪತಿತ ಜಗತ್ತುನು ಏರು ಪಾವನ ಮಲ್ಪೇರು. ಭಗವಂತನೇ ರಾಜಯೋಗನು ಕಲ್ಪದೇರು. ಅಂಚನೆ ವಿಕಾರದ ಮಿತ್ತು ವಿಜಯಿಯಾದ ಮಲ್ಪೇರು ಪಂದು ಗೀತೆಡ್ಲ ಸಹ ಉಂಡು. ಕಾಮ ಮಹಾಶತ್ರುವಾದುಂಡು ಯಾನ್ ರಾಜಯೋಗನು ಕಲ್ಪವೇ. ಕಾಮ ಮಹಾಶತ್ರುವಾದುಂಡು ಪನ್ಪುನೇನು ಏರು ಪಂಡೇರು ಪಂದು ಕೇನೊಡಾಪುಂಡು. ಯಾನ್ ಸರ್ವ ವ್ಯಾಪಿಯಾದುಲ್ಲೆ ಪಂದು ಏರು ಪನ್ಪೇರು. ವಾ ಶಾಸ್ತ್ರೋಡು ಬರೆತೇರು. ಪತಿತ ಪಾವನ ಪಂದು ಏರೆಗೆ ಪನೊಡಾಪುಂಡು. ಪತಿತ ಪಾವನಿ ಗಂಗೆನೆ ಅತ್ತಂಡ ಬೇತೆ ಏರಾಂಡಲ ಉಲ್ಲೆರೆ. ಪತಿತ ಪಾವನ ಬಲೆ ಪಂದು ಗಾಂಧೀಜಿಲ ಲೆತ್ತೊಂದಿತ್ತೇರು. ಗಂಗೆ ಅಂತೂ ಸದಾಕಾಲ ಇತ್ತದೇ ಉಂಡು. ಹೌದಾಲ ಪೊಸತತ್ತು. ಗಂಗೆಗೆ ಅವಿನಾಶಿ ಪಂದು ಪನ್ನೊಲಿ. ಬಾಕಿ ತತ್ವ ತಮೋಗುಣಿಯಾದುಂಡು. ಐಟು ಚಂಚಲತೆ ಬರ್ಪುಂಡು. ಪ್ರವಾಹ ಬರ್ಪುಂಡು. ತನ್ನ ಸ್ವಾಧೀನಲ ಬದಲಾವಣೆ ಮಲ್ತು ಬಿಡ್ಪುಂಡು.
ಸತ್ಯುಗುಟ್ಟು ಮಾತಲ ಮಸ್ತ್ ಸರಿಯಾದುಪ್ಪುಂಡು. ಹೆಚ್ಚು ಕಡಿಮೆ ಬರ್ಸಬುರ್ರೆ ಸಾಧ್ಯಜ್ಜಿ. ಅಲ್ಪ ದುಃಖದ ಪಾತೆರಜ್ಜಿ. ಪತಿತ ಪಾವನ ಎಂಕಲ್ನ ಬಾಬನೆ ಅದುರ್ಲೆರು ಪಂದು ಬುದ್ಧಿಡುಪ್ಪೊಡು. ಪತಿತ ಪಾವನನು ನೆನಪು ಮಲ್ಪುನಗ ಹೇ ಭಗವಂತ ಹೇ ಬಾಬಾ ಪಂದು ಲೆಪ್ಪುವೆರು. ಇದು ಏರು ಪಂಡೇರು. ಆತ್ಮ ಅಕ್ಲೆ ಗೊತ್ತುಂಡು ಪತಿತ ಪಾವನ ಶಿವಬಾಬಾ ಬೈದೇರು. ನಿರಾಕಾರ ಅಕ್ಷರನು ಅವಶ್ಯವಾದ ಪಾಡೋಡು. ಇಜ್ಜಿ ಪಂಡಿತ್ತಂಡ ಸಾಕಾರ ಬಾಬಾ ಪಂದು ತೆರಿಯುಣುವೆರು. ಆತ್ಮ ಪತಿತವಾದುಂಡು ಮಾತೆರ್ಲ ಈಶ್ವರೇ ಪಂದು ಪಣಿಯರ ಸಾಧ್ಯಜ್ಜಿ. ಅಹಂ ಬ್ರಹ್ಮಾಸ್ಮಿ ಶಿವೋಹಂ ಪನ್ಪುನ ಒಂಜೆ ಆದುಂಡು. ಅಂಡ ರಚನೆದ ಮಾಲಿಕ ಒರಿಯೇ ರಚಯಿತ ಆದುಲ್ಲೆರು. ಭಲೆ ಮನುಷ್ಯರು ಬೇತೆ ವಿಸ್ತಾರದ ಅರ್ಥನು ತೆರಿಪವಲಿ. ಅಂಡ ಎಂಕಲ್ನ ಪಾತೆರ ಒಂಜಿ ಸೆಕೆಂಡ್ದಾದುಂಡು. ಸೆಕೆಂಡ್ ಬಾಬನ ಆಸ್ತಿ ತಿಕ್ಕುಂಡು. ಬಾಬನ ಆಸ್ತಿ ಸ್ವರ್ಗದ ರಾಜ್ಯ ಭಾಗ್ಯವಾದುಂಡು. ಐಕ್ ಜೀವನ್ಮುಕ್ತಿ ಪಂದು ಪನೋಡಾಪುಂಡು. ಇಂದು ಜೀವನ ಬಂಧನವಾದುಂಡು. ನಿಕುಲು ಬೈದಿನೇ ಆಂಡ ಅವಶ್ಯವಾದ ಎಂಕುಲು ಸ್ವರ್ಗದ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ಪ ಪಂದು ಪನೋಡು. ಆಯ್ನೆರ್ದವರನೆ ಮುಕ್ತಿ ಜೀವನ್ ಮುಕ್ತಿದಾತ ಒರಿಯ ಅದುರ್ಲೇರು ಪಂದು ಬರೆಯೋಡಾಪುಂಡು. ಇಂದೆಲ್ಲ ಸಹ ತೆರಿಪದು ಕೊರುಡು. ಸತ್ಯಯುಗೊಟ್ಟು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಒಂಜೆ ಉಪ್ಪುಂಡು. ಅಲ್ಪ ದುಃಖದ ಪುದರ್ಲ ಉಪ್ಪುಜಿ. ಅವು ಸುಖಧಾಮವಾದುಂಡು. ಅಲ್ಪ ಸೂರ್ಯವಂಶಿ ರಾಜ್ಯ ನಡಪುಂಡು. ಐದು ಬೊಕ್ಕ ತ್ರೇತೊಡು ಚಂದ್ರವಂಶಿ ರಾಜ್ಯ ಕುಡ ದ್ವಾಪರೊಡೆ ಇಸ್ಲಾಮಿ ಬೌದ್ಧಿಲು ಬರ್ಪೆರು. ಮಾತ ಪಾತ್ರಳ ದಾಖಲೆಯಾದುಂಡು. ಒಂಜಿ ಬಿಂದು ರೂಪ ಆತ್ಮುಡು ಬೊಕ್ಕ ಪರಮಾತ್ಮುಡು ಏತೊಂಜಿ ಪಾತ್ರ ಜಿಂಜಿದುಂಡು. ಯಾನು ಜ್ಯೋತಿರ್ಲಿಂಗದಾತು ಮಲ್ಲಾದಿಜ್ಜಿ ಪಂದು ಶಿವನ ಚಿತ್ರೋಡ್ಲ ಸಹ ಬರೆಯೋಡಾಪುಂಡು. ಯಾನಂತೂ ನಕ್ಷತ್ರ ಮಾದರಿಯಾದುಲ್ಲೆ ಆತ್ಮಲ ಸಹ ನಕ್ಷತ್ರವಾದುಂಡು. ಬ್ರುಕುಟಿದ ಮದ್ಯೊಡು ಮೆನುಕುನಂಚಿನ ನಕ್ಷತ್ರ ಉಂಡು. ಏಪಲ ಸಹ ಪನ್ಪೆರು. ಅಂಚಾಂದು ಅವು ಆತ್ಮನೇ ಆದುಂಡು. ಯಾನ್ಲ ಸಹ ಪರಮಪಿತ ಪರಮಾತ್ಮ ಆತ್ಮ ಆದುರ್ಲೆ. ಆಂಡ ಯಾನು ಪರಮ ಪತಿತ ಪಾವನ ಆದುರ್ಲೆ. ಎನ್ನ ಗುಣ ಬೇತೆ ಉಂಡು. ಮಾತ ಗುಣಕುಲಲ್ಲ ಸಹ ಬರೆಯುಡು. ಒಂಜಿ ಕಡೆ ಶಿವನ ಮಹಿಮೆ ಕುಡೊಂಜಿ ಕಡೆ ಕೃಷ್ಣನ ಮಹಿಮೆ ವ್ಯತ್ಯಾಸದ ಪಾತೆರದ ವಿಷಯನು ಎಡ್ಡೆ ಬರೆಯುಡು. ಇಂದೇನು ಮನುಷ್ಯರು ಎಡ್ಡೆ ಓದುದು ತೆರಿಯೋನ್ರೆ ಸಾಧ್ಯವಾಡು. ಸ್ವರ್ಗ ಬೊಕ್ಕ ನರಕ ಸುಖ ಬೊಕ್ಕ ದುಃಖ ಅತ್ತುಂಡ ಕೃಷ್ಣನ ದಿನ ಅತ್ತುಂಡ ರಾತ್ರಿ ಪಂಡ ಅಂಡಲ ಪನ್ಲೆ. ಬ್ರಹ್ಮನ ಪಗಿಲು ಬೊಕ್ಕ ರಾತ್ರಿ ಪಂದ ಅಂಡಲ ಪನ್ಲೆ. ಸುಖ ಬೊಕ್ಕ ದುಃಖ ಎಂಚ ನಡಪುಂಡು ಪನ್ಪುನೇನು ತೆರಿದರು. ಸೂರ್ಯವಂಶೀಯರು 14 ಕಲೆತ್ತಿನಕಲು ಚಂದ್ರವಂಶೀಯರು 14 ಕಲೆತ್ತಿನಕಲು ಆದುಲ್ಲೇರು. ಅಕುಲು ಸಂಪೂರ್ಣ ಸತೋ ಪ್ರಧಾನ ಅಕುಲು ಪಂಡ ತ್ರೇತ ಸತೋ ಆದುಲ್ಲೇರು. ಸೂರ್ಯವಂಶೀಯರೇ 5 ಬೊಕ್ಕ ಚಂದ್ರವಂಶೀಯರ ಆಪೇರು. ಸೂರ್ಯವಂಶೀಯರು ತ್ರೇತೊಡು ಬರ್ಪೆರು ಪಂದು ಅವಶ್ಯವಾದ ಚಂದ್ರವಂಶಿ ಕುಲೊಟ್ಟು ಜನ್ಮನು ದೆತೊನುವೆರು. ಭಲೆ ರಾಜ್ಯ ಪದವಿನ ಪಡೆಪೆರು. ಈ ಪಾತೆರೊಳು ಬುದ್ಧಿಡು ಎಡ್ಡೆ ಕುಲ್ಲವುಡು. ಏರು ಏತು ನೆನೆಪುಡು ಪೆರು ದೇಹಿ ಅಭಿಮಾನಿಯಾದುಪ್ಪೆರೋ ಅಪಗ ಧಾರಣೆಯಾಪುಂಡು. ಅಕುಲು ಸರ್ವೇಸನ್ಲ ಸಹ ಎಡ್ಡೆ ಮಲ್ಪೆರು. ಬೇತಕ್ಲೆಗ್ ತೆರಿಪದು ಕೊರುಪುನ ಸಲುವಾದು ಸ್ಪಷ್ಟ ಮಲ್ತುದೀರ ಗಾಂಡಲ ತೆರಿಪೆರಡ ಎಂಕುಲು ಇಂಚ ಕುಳ್ದ ಇಂಚ ಧಾರಣೆ ಮಲ್ಪುವ ಇಂಚ ತೆರಿಪವ ಈ ರೀತಿ ವಿಚಾರ ಸಾಗರ ಮಂಥನ ಮಲ್ಪುವ. ಇಡೀ ಸಮಯ ವಿಚಾರ ಸಾಗರ ಮಂಥನ ನಡತೊಂದು ಉಪ್ಪುಂಡು. ಏರ್ಡ ಜ್ಞಾನ ಇಜ್ಜಿ ಅಕಲ್ನ ಪಾತೆರ ಬೇತೆ ಅಕ್ಲೆಗ್ ಧಾರಣೆಲ ಆಪುಜಿ. ಧಾರಣೆ ಆಪುಂಡು ಪಂಡ ಸರ್ವೀಸ್ನು ಮಲ್ಪೊಡು. ಇತ್ತೆಂತು ಸರ್ವೀಸ್ ಮಸ್ತ್ ವೃದ್ಧಿ ಆಪುಂಡು. ದಿನ ಪ್ರತಿದಿನ ಮಹಿಮೆ ಜಾಸ್ತಿ ಆವೊಂದು ಪೋಪುಂಡು. 5 ಬೊಕ್ಕ ನಿಕಲ್ನ ಪ್ರದರ್ಶನಡ್ಲ ಸಹ ಏತೊಂಜಿ ಜನ ಬರ್ಪೆರು. ಏತೊಂಜಿ ಚಿತ್ರನು ಮಲ್ಪೋಡಾಪುಂಡು. ಏತೊಂಜಿ ಮಲ್ಲ ಮಳಿಗೆನು ಪಾಡೋಡಾಪುಂಡು. ಇನ್ನು ಮಾತೆಲ್ಲ ತೆರಿಪದು ಕೊರ್ರೆ ಏಕಾಂತವಾದುಪ್ಪೊಡು. ಎಂಕಲ್ನ ಚಿತ್ರಡು ಮುಖ್ಯವಾಗಿ ನಾವು ವೃಕ್ಷ ಚಕ್ರ ಬೊಕ್ಕ ಈ ಲಕ್ಷ್ಮೀ ನಾರಾಯಣರ್ನ ಚಿತ್ರ ಆದುಂಡು. ರಾಧಾ ಕೃಷ್ಣರ್ನ ಚಿತ್ರೊಡ್ದು ಮಕ್ಕಳು ಏರು ಪಂಡು ಈ ತೊಂಜಿ ತೆರಿಪದು ಕೊರ್ರೆ ಸಾಧ್ಯ ಆದುಪ್ಪುಂಡುಜಿ. ಈ ಸಮಯ ಬಾಬಾ ಎಂಕ್ಲೆನು ಇಂಚಿನ ಪಾವನ ಆದು ಮಲ್ತೊಂದುಲ್ಲೇರು ಪನ್ಪುನೇನು ನಿಕುಲು ತೆರಿದರು. ಮಾತೆರ್ಲ ಒಂಜೇ ರೀತಿ ಸಂಪೂರ್ಣ ಆದುಪ್ಪುಜೇರು. ಆತ್ಮ ಪವಿತ್ರ ಆದುಪ್ಪುಂಡು. ಅಂಡ ಮಾತೆರ್ಲ ಸಂಪೂರ್ಣ ಜ್ಞಾನನು ಧಾರಣೆ ಮಲ್ಪುಜೇರು. ಧಾರಣೆ ಆಯ್ಜಿ ಪಂಡಿತ್ತಂಡ ಮಕ್ಕಳು ಕಡಿಮೆ ಪದವಿ ಪಡೆಪೆರು ಪಂದು ತೆರಿಯೋಡಾಪುಂಡು. ಇತ್ತೆ ನಿಕಲ್ನ ಬುದ್ಧಿ ಏತೊಂಜಿ ತೀಕ್ಷ್ಣವಾದುಂಡು. ಪ್ರತಿ ಒಂಜಿ ತರಗತಿಡು ನಂಬರ್ ವಾರ್ ಅಂತ ಉಪ್ಪುವೆರು. ಕೆಲವರು ತೀಕ್ಷ್ಣವಾದುಲ್ಲೇರು. ನನ್ನ ಕೆಲವರು ಮಂದ ಬುದ್ಧಿದಕಲು ಆದುಪ್ಪುವೆರು. ಮುಲ್ಪಲ ಸಹ ನಂಬರ್ ವಾರ್ ಉಪ್ಪೇರು. ಒಂಜಿ ವೇಳೆ ಏರಾಂಡಲ ಎಡ್ಡೆ ವ್ಯಕ್ತಿಗೂ ಮೂಜಿನೇ ದರ್ಜೆದಕಲು ತೆರಿಪದು ಕೊರಿಯರಡ ಮುಲ್ಪ ಇಂಚಿನಲ ಇಜ್ಜಿ ಪಂದು ತೆರಿಯುಣುವೆರು. ಆಯ್ನೆರ್ದವರ ಎಡ್ಡೆ ವ್ಯಕ್ತಿಲೆಗ್ ತೆರಿಪದು ಕೊರುಪುನಂಚಿನಕುಲ ಸಹ ಎಡ್ಡೆ ತೆರಿಪದು ಕೊರುಡು.
ಮಾತೆರ್ಲ ಒಂಜೇ ರೀತಿಯಾದ ಉತ್ತೀರ್ಣರಾದ ಪುಜೇರು. ಬಾಬನ ಕೈತಲಂತೂ ಒಂಜಿ ಮಿತಿ ಇಪ್ಪುಂಡು. ಕಲ್ಪ ಕಲ್ಪಲ ಈ ಓದುದ ಫಲಿತಾಂಶ ಪಿದೇ ಬರ್ಪುಂಡು. ಮುಖ್ಯವಾದ ಎನ್ಮ ಜನಕುಲು ಉತ್ತೀರ್ಣ ಆಪೇರು 5,100 ಜನಕುಲು 14,500 ಪ್ರಜೆಕುಲು ಅಕ್ಲಿಡ್ಲ ಸಹ ಸಾಹುಕಾರ್ಯರು ಬಡವೆರು ಮಾತೆರ್ಲ ಒಪ್ಪಿರು. ಈ ಸಮಯಡು ಮಕ್ಕಳು ಎಂಚಿನ ಪುರುಷಾರ್ಥ ಮಲ್ಪೇರು ಪಂಡು ತೆರಿದು ಬರ್ಪುಂಡು. ವಾ ಪದವಿ ಪಡೆಯರೆ ಯೋಗ್ಯ ಆದುಪ್ಪಿರು. ಶಿಕ್ಷಕರಿಗಂತೂ ಗೊತ್ತಾಪುಂಡು. ಶಿಕ್ಷಕರೆಡ್ಲ ಸಹ ನಂಬರ್ ವಾರು ಉಪ್ಪೇರು. ಕೆಲವು ಶಿಕ್ಷಕರು ಎಡ್ಡೆ ಆದುಪ್ಪೇರು ಬಂದು ಮಾತಲ ಸಂತೋಷ ಪಡೆಪೇರು. ಮಕ್ಕಳು ಎಡ್ಡೆ ಓದವೇರು ಮಸ್ತ್ ಪ್ರೀತಿನ ಮಲ್ಪೇರು ಪಂದು ಪಣ್ಪೇರು. ಎಲ್ಲಿಯ ಸೇವಾ ಕೇಂದ್ರನು ಮಲ್ಲಾದು ಹಿರಿಯ ಶಿಕ್ಷಕರೇ ಮಲ್ಪೆರತ್ತೆ. ಬುದ್ಧಿರ್ದು ಕೆಲಸನು ದೆತೊನೊಡಾಪುಂಡು. ಜ್ಞಾನ ಮಾರ್ಗೋಡು ಮಸ್ತ್ ಮಧುರ ಆದುಪ್ಪೋಡು. ಏಪ ಮಧುರ ಭಾವನ ಜೊತೆ ಪೂರ್ಣ ಯೋಗ ಇತ್ತಿನೇ ಆಂಡ ಧಾರಣೆಲ ಎಡ್ಡೆ ಆಪುಂಡು. ಅಪಗ ಮಧುರ ಆದುಪ್ಪೇರು. ಇಂಚಿನ ಮಧುರ ಭಾವನ ಜೊತೆ ಮಸ್ತ್ ಜನಕಲ್ನ ಯೋಗ ಉಪ್ಪುಜಿ ತಿರಿಯುಣ್ಣನೆ ಇಜ್ಜಿ ಗೃಹಸ್ಥ ವ್ಯವಹಾರಡಿತದು ಬಾಬನ ಜೊತೆ ಪೂರ್ಣ ಯೋಗನು ಜೋಡಿಸೋಡು. ಮಾಯದ ಬಿರುಗಾಳಿ ಅಂತೂ ಬತದೇ ಬರ್ಪುಂಡು. ಕೆಲವರಿಗೆ ಪರತ್ತು ಮಿತ್ರ ಸಂಬಂಧಿಲೆನ ನೆನಪು ಬರ್ಪುಂಡು. ಕೆಲವರಿಗೆ ಎಂಚೆಂಚಿನೋ ನೆನಪು ಬರ್ಪುಂಡು. ಮಿತ್ರ ಸಂಬಂಧಿಲು ಇಂಚಿನಕಲ ನೆನಪು ಆತ್ಮನು ಮೈಲಿಗೆ ಮಲ್ತು ಬಿಡ್ಪುಂಡು. ಕೊಳಕು ಉಪ್ಪು ನೆರೆದವರ ಕುಡ ಗಾಬರಿಯಾಪೆರು. ಇಂದೆಟ್ಟು ಗಾಬರಿಯಾರೆ ಬಲ್ಲಿ ಇಂದೇನು ಮಾಯೆ ಮಲ್ಪೌಂಡು. ಅಂಡ ಕೊಳಕಂತೂ ಎಂಕಲ್ನ ಮಿತ್ತು ಬೂರುಂಡು. ಹೋಳಿಡು ಕೊಳಕು ಬೂರುಂಡತ್ತೆ. ಎಂಕುಲು ಬಾಬನ ನೆನಪುಡಿತ್ತೆರಡ ಕೊಳಕು ಬೂರುಜಿ. ಬಾಬನು ಮರತಿನೇ ಅಂಡ ಸುರುತ ನಂಬರಡು ದೇಹಾಭಿಮಾನದ ಕೊಳಕು ಬೂರುಂಡು. 5 ಬೊಕ್ಕ ಲೋಭ ಮೋಹ ಮಾತಲ ಬತ್ತುದು ಬಿಡುಪುಂಡು. ಅಕ್ಲೆಗೋಸ್ಕರ ಪರಿಶ್ರಮ ಮಲ್ಪೊಡಾಪುಂಡು. ಸಂಪಾದನೆ ಮಲ್ತೊನೊಡು ಬೊಕ್ಕ 5 ಬೊಕ್ಕ ತಮ್ಮ ಸಮಾನ ಅದು ಮಲ್ತೊನ್ನ ಪರಿಶ್ರಮ ಪಡೋಡಾಪುಂಡು. ಸೇವಾ ಕೇಂದ್ರಡು ಎಡ್ಡೆ ಸರ್ವಿಸ್ ಆಪುಂಡು. ಮುಲ್ಪ ಬರ್ಪೆರು ಪಂಡಿತ್ತಂಡ ಪನ್ಪೆರು. ಎಂಕುಲು ಪೋಯಿರ್ ಬೊಕ್ಕ ಸೇವಾ ಕೇಂದ್ರನು ಓಪನ್ ಮಲ್ಪನ ಪ್ರಬಂಧ ಮಲ್ಪೆ ಪನ್ಪೆರು. ಮುಲ್ಪೊರ್ದು ಪೋಯಿ ಬೊಕ್ಕ ಸಮಾಪ್ತಿ ಆದು ಬಿಡ್ಪುಂಡು. ನಿಕುಲು ಮುಲ್ಪೊರ್ದು ಪೋಯಿ ಬೊಕ್ಕ ಮಾತೆಲ್ಲ ಮರತು ಬಿಡ್ಪರು ಪಂದು ಬಾಬಾ ಸ್ವಯಂ ಪನ್ಪೆರು. ಬೇತಕ್ಲಿಗೆ ತೆರಿಪದು ಕೊರ್ರೆ ತಯಾರಾಪುನಕುಲ್ಲ ಭಟ್ಟಿಡು ಉಪ್ಪೋಡಾಪುಂಡು. ಶಿವಬಾಬಾಗಂತೂ ಮಾತೆನ್ನಲ ಜೊತೆ ಮಧುರ ಸಂಬಂಧ ಉಂಡತ್ತೆ. ತೆರಿಯೋನೊಲಿ ವಾ ರೀತಿದ ಸೇವೆ ಮಲ್ಪಿರು ಪಂದು. ಸ್ಥೂಲ ಸೇವೆದ ಬಹುಮಾನ ಅಂತೂ ಅವಶ್ಯವಾದ ತಿಕ್ಕುಂಡು. ಮಸ್ತ್ ಪರಿಶ್ರಮರ್ದು ಸೇವೆನು ಮಲ್ಪೇರು. ಅಂಡ ವಿಷಯವಂತೂ ಇಜ್ಜೆ ಉಂಡತ್ತೆ. ಈ ಓದುಡ್ಲ ಸಹ ವಿಷಯಲುಪ್ಪುಂಡು. ಅಂಚೆನೆ ಈ ಆತ್ಮಿಕ ಓದುಡ್ಲ ಸಹ ವಿಷಯಲುಪ್ಪುಂಡು. ಸುರುತ್ತ ನಂಬರ್ದ ವಿಷಯ ನೆನಪು 5 ಬೊಕ್ಕ ವಿದ್ಯೆ ಒರಿನವು ಮಾತಲ ಗುಪ್ತವಾದುಂಡು. ನಾಟಕನು ಸಹ ತೆರಿಯೋನೊಲಾಪುಂಡು. ಪ್ರತಿ ಒಂಜಿ ಯುಗಕ್ಲ 1250 ವರ್ಷಲು ಬಂದು ಕೆಲವರಿಗೂ ಗೊತ್ತೇ ಆಪುಜಿ. ಸತ್ಯಯುಗ ಏತು ಸಮಯ ಉಪ್ಪುಂಡು ಎಡ್ಡೆ ವಿಷಯ. ಅಲ್ಪವಾ ಧರ್ಮ ಉಪ್ಪುಂಡು. ಮಾತೆರೆರ್ದಲ ಹೆಚ್ಚೆ ಜನ್ಮ ಮುಲ್ಪ ಏರ್ನವು ಆದುಪ್ಪೊಡಾಪುಂಡು. ಬೌದ್ಧಿ ಇಸ್ಲಾಂ ಇಂಚಿನಕುಲು ಈ ತೊಂಜಿ ಜನ್ಮನು ದೆತೊಂಡ್ರೆ ಸಾಧ್ಯಜ್ಜಿ. ಕೆಲವೆರ್ನ ಬುದ್ಧಿಡು ಈ ವಿಷಯನೇ ಉಪ್ಪುಜಿ. ಶಾಸ್ತ್ರವಾದಿಲಿನ ಕೇನೊಡಾಪುಂಡು. ನಿಕುಲು ಭಗವನು ವಾಚ ಪಂದು ಏರೆಗೆ ಪನ್ಪರು. ಸರ್ವಶಾಸ್ತ್ರಮಣಿ ಶಿರೋಮಣಿ ಗೀತೆಯಾದುಂಡು. ಭಾರತಡು ಸುರುಸುರುಕು ದೇವಿ ದೇವತಾ ಧರ್ಮ ಇತ್ತಂಡು. ಅಕಲ್ನ ಶಾಸ್ತ್ರವು ಗೀತೆನು ಏರು ಪಂಡೇರು. ಕೃಷ್ಣ ಭಗವಾನ್ ವಾಚವಂತು ಆಯ್ರೆ ಸಾಧ್ಯ ಇಜ್ಜಿ. ಸ್ಥಾಪನೆ ಬೊಕ್ಕ ವಿನಾಶನು ಮಲ್ಪವನವು ಭಗವಂತನ ಕಾರ್ಯವಾದುಂಡು. ಕೃಷ್ಣನು ಭಗವಂತೆ ಪಂದು ಪನ್ಪುಜೆರು. ಆಯಾಂಡಲ ಏಪ ಬರ್ಪೆ ಇತ್ತೆ ವಾ ರೂಪಡುಲ್ಲೆ. ಶಿವಬಾಬಾ ಅಂಚನೆ ಕೃಷ್ಣನ ವ್ಯತ್ಯಾಸದ ಮಹಿಮೆನ ಅವಶ್ಯವಾದ ಬರೆಯೋಡು. ಶಿವ ಗೀತೆದ ಭಗವಂತೆ ಬೇರೆಡ್ದು ಕೃಷ್ಣಗ ಪದವಿ ತಿಕ್ಕುದುಂಡು. ಕೃಷ್ಣನ 84 ಜನ್ಮಲ ಸಹ ತೊಜಿಪವೇರು. ಕಡೇಟು ಬ್ರಹ್ಮನ ದತ್ತು ಚಿತ್ರನು ಸಹ ತೊಜಿಪವೇರು. ಎಂಕಲ್ನ ಬುದ್ಧಿಡು ಎಂಚೆ 84 ಜನ್ಮದ ಮಾಲೆ ಅಂಚೆನೆ ಪಾಡ್ದುಂಡು. ಲಕ್ಷ್ಮೀ ನಾರಾಯಣರ್ಲ ಸಹ 84 ಜನ್ಮನು ಅವಶ್ಯವಾದ ತೊಜಿಪೋಡಾಪುಂಡು. ರಾತ್ರಿ ವಿಚಾರ ಸಾಗರ ಮಂಥನ ಮಲ್ತದು ಬೊಕ್ಕ ವಿಚಾರನು ನಡಪೋಡಾಪುಂಡು. ಸೆಕೆಂಡ್ ಜೀವನ್ಮುಕ್ತಿ ತಿಕ್ಕುಂಡು. ಇಂದೆ ಕಾದು ಎಂಕುಲು ಎಂಚಿನ ಬರೆಯೋಡು. ಜೀವನ್ಮುಕ್ತಿ ಪಂಡ ಸ್ವರ್ಗೊಡು ಪೋಪುನಾದುಂಡು. ಏಪ ಬಾಬಾ ಸ್ವರ್ಗದ ರಚಯಿತ ಬರ್ಪೆರು. ಆರ್ನ ಜೋಕ್ಲಾಯ ಬೊಕ್ಕ ಅಪಗ ಸ್ವರ್ಗದ ಮಾಲಿಕಾಪೇರು. ಸತ್ಯಯುಗಲ ಪುಣ್ಯಾತ್ಮನ ಪ್ರಪಂಚವಾದುಂಡು. ಈ ಕಲಿಯುಗ ಪಾಪಾತ್ಮನ ಪ್ರಪಂಚವಾದುಂಡು. ಅವು ಆದುಂಡು ನಿರ್ವಿಕಾರಿ ಪ್ರಪಂಚ. ಅಲ್ಪ ಮಾಯ ರಾವಣನ ರಾಜ್ಯನೇ ಒಪ್ಪುಜಿ. ಭಲೆ ಅಲ್ಪ ಈ ಮಾತ ಜ್ಞಾನಲ ಒಪ್ಪುಜಿ. ಅಂಡ ಯಾನು ಆತ್ಮ ಆದುಲ್ಲೆ. ಈ ಶರೀರದ ವೃದ್ಧ ಆದುಂಡು. ಇಂದೇನು ಇತ್ತೆ ಬುಡೋಡಾಪುಂಡು. ಈ ವಿಚಾರ ಅಂತೂ ಉಪ್ಪುಂಡತ್ತೆ. ಮುಲ್ಪಂತೂ ಆತ್ಮನ ಜ್ಞಾನಲ ಸಹ ಏರ್ಡಲ ಉಪ್ಪುಜಿ. ಬಾಬರ್ದು ಜೀವನ್ಮುಕ್ತಿದ ಆಸ್ತಿ ತಿಕ್ಕುಂಡು. ನೆನಪುನ್ಲ ಸಹ ಅರೆನೆ ಮಲ್ಪೊಡಾಪುಂಡತ್ತೆ.
ಬಾಬನ ಆದೇಶವಾದೊಂದು ಮನ್ಮನಾಭವ ಗೀತೆಡು ಮನ್ಮನಾಭವ ಪನ್ಪುಣೆನಿ ಏರು ಪಂಡೇರು ಏನನು ನೆನಪು ಮಲ್ಪುಲೆ ಬೊಕ್ಕ ವಿಷ್ಣುಪುರಿನ ನೆನಪು ಮಲ್ಪುಲೆ ಇಂದೇನು ಏರು ಪಂಡ್ರೆ ಸಾಧ್ಯ ಉಂಡು. ಕೃಷ್ಣ ಅಂತೂ ಪತಿತ ಪಾವನೆ ಪಂದು ಪಣಿಯರ ಸಾಧ್ಯ ಇಜ್ಜಿ 84 ಜನ್ಮದ ರಹಸ್ಯಂಲ ಸಹ ಎರಾಂಡಲ ತೆರಿದೇರ್ದಾನೆ ಆಯ್ನೆರ್ದವರ ನಿಕುಲು ಮಾತೆರೆಗ್ಲ ತೆರಿಪದು ಕೊರಡು ನಿಕುಲು ಈ ಮಾತ ಪಾತೆರನ್ನು ತೆರಿಯೊಂದು ತನ್ನ ಬೊಕ್ಕ ಮಾತೆರ್ನಲ ಕಲ್ಯಾಣ ಮಲ್ತೆನೆ ಆಂಡ ನಿಕುಲಿಗೆ ಮಸ್ತ್ ಗೌರವ ತಿಕ್ಕುಂಡು. ನಿರ್ಭಯ ಅದು ತಿರುಗುವರು ನಿಕುಲಂತೂ ಮಸ್ತ್ ಗುಪ್ತವಾದುಲ್ಲರು ಭಲೆ ಡ್ರೆಸ್ಸನ್ನು ಬದಲಾವಣೆ ಮಲ್ಪಲೆ ಸರ್ವಿಸ್ ಮಲ್ಪಲೆ ಚಿತ್ರಗಳು ಸದಾಕಾಲ ಜೊತೆ ಟುಪ್ಪಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಮಧುರ ಬಾಬನ ಜೊತೆ ಪೂರ್ಣ ಯೋಗ ಹೊಂದಿದ್ದು ಅತಿ ಮಧುರ ಬೊಕ್ಕ ಆತ್ಮಾಭಿಮಾನಿಯಾವಡು ವಿಚಾರ ಸಾಗರ ಮಂಥನ ಮಲ್ತದು ಸುರುಕು ಸ್ವಯಂ ಧಾರಣೆ ಮಲ್ಪೊಡು ಐದು ಬೊಕ್ಕ ಬೇತಕಲಿಗೆ ತೆರಿಪವಡು ರಡ್ ತನ್ನ ಸ್ಥಿತಿನ ಶಕ್ತಿಶಾಲಿ ಮಲ್ತನೋಡು ನಿರ್ಭಯ ಅವಡು ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಆಸಕ್ತಿಪ್ಪೊಡು ವರದಾನ ಸದಾ ಖುಷಿತ ಟಾನಿಕನು ತಿನ್ಪುನಂಚಿನ ಖುಷಿಯಾದ ಪುನಂಚಿನ ಅದೃಷ್ಟಶಾಲಿ ಭವ ನಿಕುಲು ಜೋಕುಲ್ನ ಕೈತಲು ಸತ್ಯವಾಯನ ಅವಿನಾಶಿ ಧನ ಉಂಡು ಆಯ್ನೆರ್ದವರ ಮಾತೆರ್ದಲ ಸಾಹುಕಾರ್ಯರು ನಿಕುಲಾದುಲ್ಲರು ವನ ರೊಟ್ಟಿ ಇತ್ತುಂಡಲ ಸಹ ತಿನ್ಪರು ಆಂಡ ಖುಷಿತ ಟಾನಿಕ್ ಆ ವನ ರೊಟ್ಟಿಡು ಜಿಂಜಿದುಂಡು ಐತ ಎದುರುಡು ಬೇತೆ ಓಲ ಟಾನಿಕ್ ಇಜ್ಜಿ ಮಾತೆರ್ದಲ ಎಡ್ಡೆ ಟಾನಿಕ್ ತಿನ್ಪುನಂಚಿನ ಸುಖತ ರೊಟ್ಟಿ ತಿನ್ಪುನಂಚಿನಕಲು ನಿಕುಲಾದುಲ್ಲರು ಆಯ್ನೆರ್ದವರ ಸದಾ ಖುಷಿ ಟುಪ್ಪರ್ಲಿ ಆಯ್ನೆರ್ದವರ ಈ ರೀತಿ ಖುಷಿ ಟುಪ್ಪರು ಐನು ಬೇತೆಕಲು ತೂದು ಖುಷಿಯಾದು ಬುಡ್ಪೇರು ಅಪಗ ಪನುಡಾಪುಂಡು ಅದೃಷ್ಟಶಾಲಿ ಆತ್ಮಲು ಸ್ಲೋಗನ್ ಜ್ಞಾನಪೂರ್ಣರು ಅಕುಲೆ ಆದುಲ್ಲೆರು ಏರ್ನ ಒಂಜಿ ಸಂಕಲ್ಪ ಅತ್ತಂಡ ಪಾತೆರ ವ್ಯರ್ಥವಾದ ಪೋಪುಚಿ. ಅಚ್ಚ ಓಂ ಶಾಂತಿ.